ವೈದ್ಯ ಭಾವನ ಕೇಂದ್ರ ನೀನು ಕುತ್ತರ ಬರ ಹಾಕುದಿನಿ ಬಾರನ್ನು ಬರ್ತೆ ದಾಯಕ ಬಾವ ಇಂಚಾಡಿ ಹೇಗೆ ಈ ಮರ್ತಿ ಬಾವಸ ಜನ ಈ ಒಂದು ಜನ ಬಾವ ಯಾನುದಾದನ್ನು ನಿಕ್ಕೊತ್ತಿಜ ಬಾವ ಅಂಚಾದ ಫಾರಂ ಬರ್ತಾನೆ ಅಲ್ಲ ಪಾತ್ರ ನೀ ನಂಬಿಯಲ್ಲ ನಮ್ಮನ್ನೇ ನಾವು ಫಾರಂ ಬರ್ತಾನೆ ಬಾವ ಸುಳ್ಳು ಬಾ ಸುಳ್ಳು ಬಣ್ಣ ಬಾವ ನಾನು ನೋಡ್ತೀನಿ ನಿನ್ನ ನೆರೆಯ ಕರಿಯಾಗಿ ನೆಕ್ಕೆ ನೆತ್ತೆ ಬೊಕ್ಕ ಅಲ್ಲಿ ಮಲ್ಲ ತಪ್ಪಲ್ತಾನೆ ದೈವ ದೇವರಿಕ್ಕಿನ ಜಾಕೆಟ್ ಒಂದು ನೆಲಕಾಯ ಅತನಿಗೆ ಸಾಪದ ಇದು ಗೊತ್ತಲ್ಲ ಮುಲ್ಪ ಬುಕ ನಿನ್ನ ಪಾಲಿಗೆ ಮಂಡೆ ಸಂಬಂಧ ನಿನ್ನ ಪಾಲಿಗೆ ಕಂಡ ಆಯ್ತನ ರಡ್ಡೆ ಶಬ್ದ ಎಡ್ಡೆಡ್ ಪಾತೇಡ್ ಬೆಟ್ಟಿಗೆ ನೆಲಕಾಯಿ ಹಾಕಿದ್ ಬೋಪುನ ದೈವ ದೇವ ಇರ್ತೀನಿ ನೆಲಟ್ಟು ಆ ಕೊಂಚ ಅಂಚೆನೆ ಬೇರೆ ಗಾಡಿ ಮಾಡ್ತಾನೆ ಬರ್ತಾ ಮಾಡ್ಕೊಂಡಿ ಎಂಚಮ್ಮ ಓ ತೀರುವ ಅಯ್ಯೋ ಅಣ್ಣ ಯಾನ್ ತಪ್ಪದ ಲಂಚ ವೈಟ್ ತುಂಬ ವೈಟ್ ತುಂಬ ಯಾನ್ ದಾಯಕ ಬಂಡೆ ಗೊತ್ತುಂಡೆ ಮುಕ್ಕುಳು ಬಂಡೆ ಒಯ್ತೊಂಬಲ ಮಣ್ಣು ಕೊಡುಪುನ ಅವು ದೊರಕುನ ಗಾಡಿ ಯಾ ಬಂಡೆ ತಪ್ಪು ತಪ್ಪಂಚ ಮಲ್ಪೆರ್ ಲೈಕ್ ಪೋವಡು ಜೋರ್ ಮಾಡ್ತಿ ಅರೆ ಗೊತ್ತಿಲ್ಲ ಏನೆಂಜ ಮಾಡ್ತಾರೆ ಅರೆ ಗೊತ್ತಿಲ್ಲ ಅವ ಇನ್ನು ತೂಕ ಅಣ್ಣ ಇನ್ನು ಬಿಡೋದು ನಾನು ಹೋಯ್ತೊಂಬ ಮೈ ಮುಟ್ಟುದತ್ತು ಸೀರೆ ಫಸ್ಟ್ ಹೋಯ್ತೊಂಬ ಕೊಂಚ ಕಾಂತಾರ ಕೊಣ್ಣಲು ಸಮ ಬೋಡು ಕಂಡನಿಗೆ ನಿಂತುಕೊಂಡು ನೆಲಕಾಯಿ ಹಾಕಿಕೊಂಡು ಕೊಂಚ ಲೇತಂಬರ್ರೆ ತೀರ್ಜಿನ ಬಲ್ಲೆಡು ಕಟ್ಟಿದ್ದು ಗಾಡಿ ಬರ್ತದೆ ಬಾಡಿಯಲ್ಲಿ ಗಾಡಿ ಪಡ ನೀರು ನಜ್ಜ ತೂಪೇನೆ ಅಣ್ಣ ನೀರಿನ ಪುಡಿಯದ್ದಿನು ಯಾನ ಲೇತೊಂಬತ್ತು ನೀರಿನ ಕಾರ್ ಬರ್ತಾ ಇದ್ದೀನಿ ನಾನು ರಾಜೇಶಿ ಸೈತಿ ರಾಜೇಶಿ ದಿನೇಶಿ ಮಾದೇಶಿ ಗೊತ್ತುಂಡ ಇಂಚು ಬರಲಿಕ್ಕೆ ಆತ. ನಮ್ಮ ಮೆಚ್ಚಿನ ಸರಿ ಉಂಟು ದಾನ ಮಾಡ್ಕೊಂಡು ಬೇಕದ ಹೌದಾ ನಾನು ಎಕ್ಕಡ ಪೋನಾಗ ಮರೆ ಮರಲೇದಿ ಕುಂಟು ಮಾಪಾಯ ನಾನು ಎಲ್ಲ ಮರಲೇರು ಕುಂಟು ಮಾಪಂಡ ಅಂಡ ಓ ಮಾವ ನನ್ನ ಸರಿಯಾದ ದಾನ ಉಂಟು ಏಪ ಬೋಡನ ಬರ ಭಕ್ತದ ದೈವ ದೇವರನ್ನೆದ್ರು ನಾನು ಮಾತ್ರ ತಪ್ಪ ಹಣ್ಣನ್ನು ಪುಂಡಿ ಪಣ ಪಾಂಡ ಮುಗಿ ಆತ್ಮಹತ್ಯೆ ಪುಂಡಿ ಪಣ ಪಾಂಡ ಇಲ್ಲ ವಿಷ್ಣು ಸೇರ್ಸ ಒಂದು ಬಣ್ಣ ಕೊಡ್ತಿ 25,000 ಕೊಡು 25,000 ಇದೆಲ್ಲ ಉಂಡೆ ಅಂತ. ಎಂಡ ದೀರ್ಣ ಬಿಡೈತೆ ಈರು ಕೊರ್ಲೆ ಆರು ಡಬ್ಬಿ ಪಾಡ ನಿಕ್ಲ ಜೀವಕ್ಕೆ ಕಮ್ಮಿ ಆಪ್ಲವು ನಿಕ್ಲು ಕಮ್ಮಿ ಕೊಡು ಜೀವ ದೈವೋಗಿ ದೈವೋಗಿ ಜೀವಕ್ಕೆ ದೈವ ಕಮ್ಮಿ ಆಪ್ಲ ఒక ನೆಲಕ್ಕೆ ಹಾಕುದು ಅಂದ್ಯ ಬಂಗಾರದ ಕೈ ಬೇರೆ ಈತ ಈರ್ನಡ ಕೊಡು ಈತ್ ಮಂಡ ಕೊಡು ತಡ್ತದ ಬೊಕ್ಕ ನೆತ್ತದ ಬಂಗಾರದ ನಾಲ ಈ ತುದ್ದದ ಈ ತಾಕೆದ ಹಾ ಯಾನ್ ದೈಕೊಣಪೆ ಬೇರೆ ಕೊರಾಡು ಬೇರೆ ಬಿಡ ಜತ ಆರು ಡಬ್ಬಿ ಪಾಡ ಮುಕ್ಕುಳ್ನ ದೈವ ಮುಕ್ಕುಳು ಮುಕ್ಕುಲೆ ಸುತ್ತಾರ ಅಂಚಾನ್ ಅಂತ ಖರ್ಚಾವಡ್ಬೇಕು ಅಂತ ಆವಡಪ್ಪ ಆವಡಪ್ಪ ಎಣ್ಣೆ ಕೊಡು ಉಂಡು ಬೇರೆ ನಿನ್ನ ಒಂದು 21 ಲಕ್ಷ ಉಂಟು ಉಂಡೆ ಆತ ಕಾಸು ಉಂಡೆ ಇರಲಿಲ್ಲ ఒక నాకు బంగారు నాలుగు ఐదు ఉంది ಅವ್ನು ನಿಕ್ಕಲ್ನ ಎಣ್ಣೆಲೆ ಕೊಡು ಇರುವ ರೂಪಾಯಿ ದಶವಂತಿಗೆ ಇರುವ ರೂಪಾಯಿ ಒಂಜಿ ಗಡಿ ತಾರೈ ಒಂಜಿ ಕಟ್ಟುವುದು ಬೈ ನಮ್ಮ ಮೈದಾ ದೋಸೆ ಮೈದಾ ದೋಸೆ ಅತ್ತೆ, ರಾಗಿ ದೋಸೆ ಮನೇಶಿ ಇನ್ನು ಪುನಃ ಉಂಡೆ ಇರೋಣ ಒಂಜಿ ಗಡಿ ತಾರ ಇಲ್ಲ ಒಕ್ಕ ಊದು ಗೊತ್ತಿಲ್ಲ ಬೇರೆ ಬೇರೆ ಗಣ್ಣುಕಾಯಿ ಮಾಡ್ತಾರೆ ಒಂಜಿ ಗಡಿ ಎರಡು ಗಡಿ ಎಣ್ಣೆಲೆ ಕೊಡು ಒಂಜಿ ಗಡಿ ಒಂಜಿ ಕಡಿಮೆ ಎಣ್ಣೆಲೆ ಕೊಡು ఒక పూజ ಪೂರ ಇರುವ ರೂಪಾಯಿ ದೋಸೆ నిన్న కుటుంబాల మూడు బట్టి బట్టి ಬಟ್ಟೆ ನಿಕ್ಕಲೆಲ್ಲ ಕೊಡಣ್ಣ ಎಂಟು ಕೊಟ್ಟು ಮುನ್ನೂರು ಜನ ಇರುವ ರೂಪಾಯಿ ತಾನೇ ಕೊಡ್ತೀನಿ. ముందు పంపిస్తాను ಆವ ఈతి మాత్రం ಸರಿ ಮುಗಿಲು ಓಯ್ ಸೈಪಾನ ಈ ತಾಂಡಿದ್ದು? ಸೈಪಾನ ನೀರೇ ತಿನ್ನ ತಾನು. ಅಣ್ಣ ನಿಮ್ಗೆ ಹಾಕದಾರಜ್ಜ ಈ ಪೆದ್ದ ಮಾತಾಡಿದೆ ಹಾಕದಾರಜ್ಜ ಹಾಕಿದೆ ಐನೂರು ಕೊಡಿ ಚಿಲ್ಲರೆ ಇಲ್ಲ ಎಂತ? ಚಿಲ್ಲರೆ ಏತೆ ತೊಂದಾತ ಆ ಸರಿ ಏನು ಅಣ್ಣ ರಾಕಿ ನೆಟ್ನಲ್ಲ ಕೊಡ್ನಂಡ ಅವು ಮುಪ್ಪತ್ತೈನೂತ ಎಣ್ಣೆ ಯಾವಂದನ್ನು కొంచెం ಮುನ್ನೂತ್ತೈವತ್ತು ಅರ್ಧದಲ್ಲ ಕೊಂಡು ಮುನ್ನೂರ ಅಂದು ಬಂಜಿಗ ತರಕ ಬಂಜಿಗೆ ತರಕಿದೆ